ಕೋರಿ ಎಂಚ ಮುಟ್ಟುಂಟುಪ್ಪ ಎಡ್ಡೆ ಲಕ್ಕದ ಒಂಜಿ ಈತ್ ಹೈಟ್ ಪೂರ ಲಕ್ಕದ ಮುಟ್ಟುಂಡು ನಾಂಡ ಡಿಮಾಂಡ್ ಉಂಡು ಹೊಲ್ತು ಹೊಲ್ತು ಬರ್ಪೇರು ಕೊನೆನಕ್ಲೆ ಕೋರಿ ಕಾದುಂಡು ಬ್ರೀಡ್ದ ಬೆರಡೆ ಕೊಂಚ 6-7 ಒಂದು ಜಾತಿ ಕೋರಿ ಬ ಬ ಬ ಬ ಬ ಬ ಬ ಬ ಬ ನಮಸ್ಕಾರ, ವೆಲ್ಕಮ್ ಟು ದುರ್ಗಾ ಕಕ್ಯಪದಾವು ಯೂಟ್ಯೂಬ್ ಚಾನಲ್. ಪೂರ ಕ್ಲೆನ್ಸಲ್ಲವರು ಏನಂತ ಸೂಪರ್ ಉಳ್ಳೆ ನಿಖಿಲ ಸೂಪರ್ ಉಳ್ಳರ್ ಪಂದೇನು ಭಾವಿಸವೆ. ಸೊ ಎನ್ನ ಯೂಟ್ಯೂಬ್ ಚಾನಲ್ ಫಸ್ಟ್ ಟೈಮ್ ತೊಗೊಂಡಿತ್ತು ದಯಮಲ್ತು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಸೊ ಎಂಕ್ಲಿನಿ ಎನ್ನ ಲಾಸ್ಟ್ ಒಂಜಿ 2-3 ಬ್ಲಾಗ್ಸ್ ತೂದಿತ್ತಾರನ ಗೊತ್ತಿಪ್ಪು ಆ್ಯಂಡ್ ಕೃಷಿತ ಬಗ್ಗೆ ಫಿಶ್ ಕೃಷಿ ಅಂಚನೆ ಜೇನು ಸಾಕಣೆದ ಬಗ್ಗೆ ನಾವು ವೀಡಿಯೋ ಮಲ್ತಿದ್ದೆ. ಅಂಚನೆ ಅಲ್ಪ ಊರ್ದ ಕೋರಿ ನಮ್ಮ ಫೈಟರ್ ಕೋರಿ ಅಂಚನೆ ಕೆಲವು ಜಾತಿದ ಕೋರಿನ ಸಾಂಕುವೇರು. ಸೊ ಅರ್ಧ ಬಗ್ಗೆ ಕೋರಿದ ಬಗ್ಗೆಲ್ಲ ನಮ್ಮ ಮಾಹಿತಿ ತೆಪ್ಪುಗ ಕೋಲಿ ಸಾಕನೆಲ್ಲ ಒಂಜಿ ಎಡ್ಡ ಉದ್ಯಮನೆ ಅವೆಲ್ಲ ನಮ್ಮ ಮಲ್ಪೊಲಿ ಎತೋ ಜನಕ್ಕೆ ಅವೆನ್ ಮಲ್ಪೊಡು ಎಂಚ ಮಲ್ಪೊಡು ಐಟಿ ಏತ ಅರ್ನ್ ಮಲ್ಪೊಲಿ ಐಕೆ ದಾದ ಫುಡ್ ಪಾಡೋಡು ಪ್ರತಿಯೊಂಜನ ಡೀಟೇಲ್ಸ್ ದೆಪ್ಪುಗ ನಮ್ಮ ಪೊಯ್ ರಾಜಸ್ಥಾನ ಎತ್ತು ಓ ಟೈಪ್ದ ಕೋರಿ ಪುರ ನಮ್ಮಡ ಇತ್ತೆ ನಮ್ಮಡ ಊರ್ದ ಬೊಕ್ಕ ಈರೋಡು ರಡ್ಡಿ ಜಾತಿದ ಕೋರ್ಲು ಉಳ್ಳ ಪಂಡ ಒಂದು ನಮಕ್ ಇಂಚ ಪಂಡ ಈ ಕೋರ್ಲು ಕಟ್ಟಾಗ ಬೋಪುನ ಕೋರ್ಲು ಕಟ್ಟದ ಕೋರ್ಲು ಪಂಡ ಒಂದು ಎಡ್ಡೆ ಮುಟ್ಟುವ ನಮ್ಮನ ಕೋರ್ಲು ಬೊಕ್ಕ ಒಂದು ನಮ್ಮನ ಒಂಜಿ ಬ್ರೀಡ್ದ ಕೋರ್ಲು ಸರಿ ಪುನಕ ಒಲ್ದೊಲ್ದ ಬತ್ತದ ಪತಂ ಪೋಪೇರು ಅಂದು ಓ ನಮ್ಮ ಮೈನದ ಓ ಬ್ರೀಡ್ ಉಂಡು ನಮ್ಮಡ ಇತ್ತೆ ಬ್ರೀಡ್ ಪಂಡ ಅಲ್ಲ ಉಂದುಂಡತೆ ಇಂದು ಎಡ್ಡೆ ಜಾತಿದ ಕೋರಿ ಇಂದಲೆ ನೆಕ್ ಮೈಪೆ ಬನ್ಪೇರು ಮೈಪೆ ಲೈಟ್ ಅಂತಲೇ ಎದುರುಡು ಬಣ್ಣ ಅಂತ ಚೇಂಜ್ ಉಂಡು ಬೊಲ್ದು ಬರ್ತದೆ ಬೊಲ್ದು ಮೈಪೆ ಅಂದೆ ಬೊಲ್ದು ಮೈಪೆ ಉಂದಲೆ ನೆಕ್ ಕೆಮ್ಮೈರೆ ಬನ್ಪೇರು ಒಂಥರ ಕಲರ್ ಚೇಂಜ್ ಅಲ್ಲ ಬೊಲ್ಲೆ ಎಡ್ಡೆ ಜಾತಿ ಒಂಜಿ ಸೈಜ್ ಗಿಡ್ಲ ಎಡ್ಡೆ ಉಪ್ಪ ಬೊಕ್ಕ ಬಾರ್ ಬೊಕ್ಕ ಗೋಧಿ ಒಂದು ಪೂರ ಮಿಕ್ಸ್ ಮಾಡ್ತದೆ ನಮ್ಮ ಪಾಡುವ ಕಾಂಡ ಬೈಯಡ್ ಪಾಡುವ ಬೊಕ್ಕ ನಮ್ಮ ಏನಕ್ಕೆ ಫುಲ್ ಬುಡ್ದು ಉಡುಪ ನಮ್ಮ ಫ್ರೀಡಮ್ ಅದು ಅಲ್ಲಿ ಕಾಂಡೆ ನಮ್ಮ ಗೂಡು ಉಡುಪ ಅಂಡ ಬೈಯಡಕ್ಕೆ ಗೂಡು ಬರ್ಪ ಅದಾಗಲೇನು ಕಟ್ಟು ಪಾಡ್ದು ಸಾಂಗುಜ ಅಂದೆ ಬೊಕ್ಕ ಕಿನ್ನಿ ಡಿಪ್ಪುನಾಗ ನಮ್ಮ ಇಲ್ಲಿ ಕೆತ್ತಿರ್ದು ಕಿನ್ನಿ ಆಗಿಬಿಡ್ದು ಒಂಜಿ 30-40 ದಿನ ನಮ್ಮ ಇನ್ನೊಂಚೂರು ಬೆಚ್ಚಾಡ್ದು ಇದೆ ಈಗ ಒಂದು ಫೀಡ್ ಕೊಡ್ದು ಬೊಕ್ಕ ನಮ್ಮ ಪಿದಾಯಿ ಬಿಡುಪ ಪಂಡ ಎಲ್ಲಿ ಎರಡು ಬುಂಡ ಈಗಳು ಡ್ಯಾಮೇಜ್ ಆಪ ಪಂಡ ಪೂರ ತಿಂಗ್ ಕಿನ್ನಿ ತುಪ್ಪುಜ ನಮ್ಮ ಒಂಜಿ 10 ಕಿನ್ನಿ ಉಡೆತ್ತಂದಂಡ 10 ಕಿನ್ನಿಲ ಒರಿ ಉಂಡು ಡ್ಯಾಮೇಜ್ ಆಪುಂಡು ಈಗ ನಮ್ಮ ಆ ಕಿನ್ನಿಲ ಇನ್ನೊಂತ ದಿನಟ್ಟು ಒಂದು ಉಲಾಯಿಡು ಉಂಡು ತೊಜ್ಪಾವ ಅಂಚ ಒಂದು ದಿನ ದೀದು ಈಗ ಒಂದು ಮಲ್ಲಾಯಿ ಬೊಕ್ಕ ಪಿದಾಯಿ ಬಿಡುಪ ನಮ್ಮ ಒಂಜೊಂಜಿ ಕೋರಿ ಎತ್ತು ಕೆಜಿ ಮತ್ತೆ ಒಂದು ಪೂರ ಕೋರಿ ಮೂಜಿಯರ ಕಿಲ್ಲರ್ ಕೋರಿ ಬೊಲ್ಲೆ ಉಲ ಎಡ್ಡೆ ಉಂಡು ಒಂಜಿ ಏತು ಇತ್ತೆ ಕೋರಿ ಕೃಷಿ ದುಂಬುದೆ ಮಲ್ತೊಂದಿತ್ತಾರ ತೆಂಚ ಅಂದ್ ಪಂಡ ದುಂಬುಡ್ದು ಇತ್ತಂಡು ಅಂತೊಂದುಲ್ಲ ಅಂದ್ ಪಂಡ ಡಿಮಾಂಡ್ ಉಂಡು ಹೊಲ್ತು ಹೊಲ್ತು ಬರ್ಪೇರು ಕೋರಿ ಇತ್ತಂದ ದೂರಡ್ದು ಬರ್ರಿ ಉಡುಪಿದ ಮೇಯ್ದು ಕರ್ಕಳ ಇಂಚಿಡ್ದು ಕುಡ್ಲ ಬೆದ್ರಾಡ್ದು ಪೂರ ಬರ್ಪೇರು ಪಂಡ ಈ ಮೀನು ಕೊನ ಉಪ್ಪುನಾಕಲ್ಲ ಕೆಲವು ಕೋರಿ ಬಾದ ಬರ್ಪೇರು ಇದು ಕೋರಿದ ಬುದು ಎಂಕ್ಲೆಗ ಅವು ಕೋರಿ ಬೋಡು ಕೋರಿ ಬೋಡು ಅಂಚ ಪತಂ ಪೋಪೇರು ಅಂಚ ಕೋರ್ಲು ಎಡ್ಡೆ ಮುಟ್ಟುವ ಕೊನೆನಕ್ಲೆ ಕೋರಿ ಕಾದುಂಡು ಅಂಚ ಕಾದಿನ ಇರ್ತದೆ ಕುಡರ ಬರ್ತದೆ ಪತಂ ಪೋಪೇರು ಅಂದ ಅಂದ ಅಂಚ ಬರ್ತದೆ ಪತಂ ಪೋಪೇರು ಒಂಜಿ ಕೋರಿಗೆ ಏತು ರೇಟ್ ಎಂಚ ಪಂಡ ನಮ್ಮ ರೆಡ್ಡರೆ 3,000 ಸ್ಟಾರ್ಟ್ ಆದ್ 7,000 ಮುಟ್ಟದಲ್ಲ ಕೋರ್ಲೆನ್ ಕೊಡ್ತಾನ ನಮ್ಮ ಅವು ಎಡ್ಡೆ ಕಲರ್ ಇಪ್ಪೋಡು ಎಡ್ಡೆ ಮುಟ್ಟೋಡು ಲಕ್ಕದ ಮುಟ್ಟಿನ ಕೋರ್ಲೆಗೆ ಎಡ್ಡೆ ರೇಟೆಡ್ ಕೆಲವು ಎಡ್ಡೆ ಕಲರ್ ಬಂದ್ಬಿರ ಊಪುರ ಕಲರ್ ಇತ್ತೆ ಎಷ್ಟು ಸೇಲ್ ಆಪನ ಇತ್ತೆ ನಮ್ಮ ಜಾಸ್ತಿ ಉರಿ ಮೈಪೆ ಕೋರ್ಲು ಎಡ್ಡೆ ಜಾಸ್ತಿ ಸೇಲ್ ಆಪ ಮೈಪೆ ಪಂಡ ಅಲವು ಮೈಪೆ ಕೋರಿ ಅಲವು ಮೂಲೋಣತೆ ಅವು ಎಲ್ಲ ಬಲ್ದು ಮೈಪೆ ಕೋರಿ ಬಲ್ದು ಮೈಪೆ ಕೋರಿ ಒಂದು ಕೆಮ್ಮೈರ ಅವು ಬೊಲ್ಲೆ ಅಂಚ ನಮಕ್ ಬೊಕ್ಕ ಉರಿಯೆಲ್ಲ ಉಂಡು ಅಲ್ಲ ಅವಳು ಒಂಜಿ ಉಂದುಣತೆ ಒಂಜಿ ಉರಿಯೆ ಅಂಚ ಆ ಕೋರ್ಲು ಪಂಡ ತೂಪೇರ ಕಡೆ ಎಡ್ಡೆ ಜಾತಿ ತಿಂದಂಡ ನಮ್ಮ ಪನ್ನೀರ್ ರೇಟ್ ಕೊಡ್ದು ಪತಂ ಪೋಪೇರು ಎಷ್ಟು ಪೋಪನ ಬೇಡತೆ ಅಂದೆ ಜಾಸ್ತಿ ಪೋಪನ ಬೊಕ್ಕ ನಮ್ಮ ಅಂಚಿತ್ನ ಕಲರ್ದ ಕೋರೇನ ದೀಪುನು ಬೊಕ್ಕ ಕಲರ್ ಎಡ್ಡೆ ಪಂದ ನಮ್ಮ ಒಂದು ಎಡ್ಡೆ ಕೋರಿ ನೀಲೆ ಕೋರಿ ಎಡ್ಡೆ ಜಾತಿ ಕೋರಿ ಒಂದು ಪೂರ ಪೆರಡೆ ಒಂದು ಒಂಜಿ 2-3-4 ವರ್ಷ ಮುಟ್ಟಾವು ಈ ಪೆರಡೆಗೆ ಬ್ರೀಡ್ದ ಪೆರಡೆ ಎಂಚ ಉಂಡು ಅವಳೆತ್ತ ಒಂಜಿ 3-4 ಕಿಲೋ ಉಳ್ಳು ನಾಲ್ ಪೆರಡೆಲ್ಲ ಸರಿ ತನಕ ರೇಟ್ ಇತ್ತೆ ರಡ್ಡ ಏತ 3,000 ಮುಟ್ಟ ಪಂಡರ ಅವು ಎಂಚ ಪ್ರೈಸ್ ಇತ್ತೆ ನಮ್ಮ 3,000 ಕಲರ್ ನಮ್ಮ ಒಂಜಿ ಕಲರ್ ತೂಪ ಐದು ಬೊಕ್ಕ ಕೋರಿ ಎಂಚ ಮುಟ್ಟುಂಡು ತೂಪ ಎಡ್ಡೆ ಲಕ್ಕದ ಒಂಜಿ ಈತ್ ಹೈಟ್ ಪೂರ ಲಕ್ಕದ ಮುಟ್ಟುಂಡು ನಾಂಡ ಅಂದೆ ನಮ್ಮ ಎಡ್ಡೆ ರೇಟ್ ಪಂಪ ಆ ರೇಟ್ ಕೊರ್ದು ಹಾಕಲು ಪತಂ ಪೋಪೇರು ಜನಕ್ಕಲು ಮ್ಯಾಕ್ಸಿಮಮ್ ರೇಟ್ 8,000 ಮುಟ್ಟ ನಮ್ಮ ಕೊರ್ತಾ ಒಂಜಿ ಕೋರ್ಲೇನೆ ಓವರಾಲ್ ನಮ್ಮ ಒಂಜಿ ಏತ್ ಕೋರಿ ಉಂಡು ಸರ್ ಇತ್ತೆ ನಮ್ಮ ಒಂಜಿ ಇತ್ತಂದೆ ಕಮ್ಮಿ ಉಂಡು ಮರಿಯಾಲತ್ತೆ ಒಂಜಿ 50 ಕೋರಿ ಮುಟ್ಟ ಉಪ್ಪು ನಮ್ಮಡ ರೆಗ್ಯುಲರ್ ಪೂರ ಒಂಜಿ 100 ಮುಟ್ಟಲ ಕೋರ್ಲು ಇಪ್ಪು ನಮ್ಮಡ ನೂದು ಮುಟ್ಟ ಅಂದೆ ಪಂಡ ಯಾಕೇನು ಗೂಡು ನೈಟ್ ಮಾತ್ರ ಪಾಡು ಅಗೆಂಡು ಫುಲ್ ಬಿಡ್ದು ಉಡುಪ ಅಂಚ ಫುಲ್ ನಮ್ಮ ನಾನಿ ತೋಟಲು ಪೂರ ಹಂಚಿಂಚಿ ಪೋದು ತಿರ್ಗೊಂದು ಇಪ್ಪೈಗಳು
ಓಕೆ ಕೋರಿ ಕೃಷಿ ಮಲ್ಪೊಲಿಯಾ ಎಂಚ ಅವನ ಬಗ್ಗೆ ಖಂಡಿತ ಕೋರಿ ಕೃಷಿ ಮಲ್ಪೊಲಿ ಎಡ್ಡೇನಿದೆ ಪಂಡ ಕೋರಿ ಕೃಷಿ ಜಾಸ್ತಿ ಬಂಗದಾಲಿಜ್ಜಿ ಪಂಡ ಈಯನಗೆ ಒಂಜಿ 10 ಸೆಂಟ್ ಜಾಗಿತ್ತಂಡ ಇತ್ತ ನೆರಕನಿಟ್ಟು ಮಾತ್ರ ಮುಟ್ಟಡಿ ಇಲ್ಲಿತ್ತು ಅಂತ ಅಕ್ಕಲ ಪದ್ರಪ್ಪು ಪಂಡ ಅಕ್ಕಲ್ಬೋದು ಅಕ್ಕಲ ತೋಟ ಉಕ್ಕುನು ಅಂಚೆ ಬರಪ್ಪುಂಡು ನಮ್ಮನಿ ಅಂಚಿತ ಅಕ್ಕಲಿಗೆ ಕಟ್ಟದ ಸಾಂಕೋಣ ಎಡ್ಡೆ ಇಂಚ ಮಸ್ತ್ ಜಾಗಿತ್ತಿನ ಅಕ್ಕಲಿಗೆ ಬುಡ್ದಿದೆ ಸಾಂಕೋಳಿ ಖಂಡಿತವಾದ್ಲ ಕೋರಿ ಕೃಷಿ ಮಲ್ಪೊಡಿ ಜಾಸ್ತಿ ಬಂಗ ಇಜ್ಜಿ ಬಿಡುದು ಬಂಡ ನಮಕ್ ಎಡ್ಡೆ ರೇಟ್ ತಿಕ್ಕೊಂಡು ಕೋರಿಡು ತೊಲೆ ಒಂದು ನೆಕ್ ಮೈಪೆ ಒನ್ ಪೇರ್ ಬೊಲ್ದು ಮೈಪೆ ತೊಲೆ ನೆಟ್ ಎದುರು ಲಂಚನೆ ಕಲರ್ ಬೈದಲೆ ಡಬಲ್ ಕಲರ್ ಉಂಡು ತೊಲೆ ಬೀಲಾಡು ಬೊಲ್ದು ಬೈದಂಡೆ ಒಂದು ಎಡ್ಡೆ ಜಾತಿದ ಕೋರಿ ಈಗ ನಮಕೊಂದು 6-7 ಸಾವಿರಗೊಂದು ಒಂದು ತೆಲಾವು ಇತ್ತೆ ಇಂದು ಇತ್ತೆ ಕಿಲೆತ್ತೊಂದುಂಡು ಇತ್ತೆ ಕೊರ್ಪೊಯ್ಯಿ ಒಂದು 4-5 ತಿಂಗಳು ಸಾಂಕದ ಕೊರ್ನಾಗೊಂಜಿ 7-8 ಸಾವಿರದ ಕೋರಿ ಹಾಪುಂಡು ಒಂದು ಹತ್ತು ಒಂದೊಂತೆ ಕೆಮ್ಮೆರಡು ಅಂತೆ ಮೈಪೆ ನೀಲ ಮೈಪೆ ಲೆಕ್ಕ ನೆಟ್ಲ ಅಂಚೆ ಬೀರಾಡು ಬೊಲ್ದು ಬೈದಂಡೆ ಒಂದು ಜಾತಿ ಕೋರಿ ಒಂದು ಮೂಜಿ ಕಿಲರ್ದು ಮಿತ್ತವು ಪಂಡ ತೆಲಾವು ಪಂಡ ಇಟ್ಟ ಕೊರ್ಪುಜಿ ನಮ್ಮ ಕರೆಕ್ಟ್ ಗರ್ವ ಬರಡು ಗರ್ವ ಬತ್ತಿ ಬಕ್ಕ ಸೈಕಲ್ ಒಂಜಿ ಒಂದು ಸಮಯ ಇತ್ತ ಮರಿಯಲ್ಲತ್ತೆ ಸಪ್ರೇಟ್ ಕಟ್ಟು ಪಾಡುವ ಅವು ಬೊಲ್ದು ಸರ್ ಒಂಜಿ ಸರಿ ಪಂಡ ಗರ್ವ ಇಜ್ಜೆ ಕಿಲೆಗೆ ಸರಿ ಬೊಲ್ಲೆ ಇಡ್ಲ ಒಂದು ನೆಟ್ಲ ಕಲರ್ ಚೇಂಜ್ ಉಂಡು ಒಂದು ಪಂಚಮಿ ಹಾಕೊಂಡು ಒಂದು ಅದರ ಕಲರ್ ಅಂತ ಚೇಂಜ್ ಬೈತಾನೆ ಇಲ್ಲ ತೆಲಾವು ಇತ್ತ ಕೊರ್ಪುಜಿ ಒಂದೊಂಜಿ ಮೂಜಿ ಕಿಲರ್ದು ಮಿತ್ತುಂಡು ತೆಲಾವು ನೆಕ್ಸ್ಟ್ ಒಂಜಿ 5 ಸಾವಿರದ ಮಿತ್ತುಗೊಂದು ಕೋರಿ ಹೋಗುದು ಅಂದೆ ಒಂದು ಕೆಮ್ಮೈರೆ ಕೋರಿ ಒಂದು ಲಾಂಚೇನು ತೆಲಾವು ಕೋರಿ ಕಲರ್ ಅಂದು ಒಂದು ಲಂಚೇನು ಉಂಡು ಒಂದು ತೆಲಾವು ತುಲೆ 60 ಬೈದಿಜಿ ನಾನಲ್ಲ ಒಂದೊಂಜಿ 4 ತಿಂಗಳು ಸಾಂಕೋಡು ಸಾಂಕೊಂಡು ಒಂದೊಂಜಿ ಎಡ್ಡೆ ರೇಟಿಗೆ ಹೋಗ್ಕೊಂಡು ಒಂದು ಕೆಮ್ಮೆರೆ ಪೆರಡೆ ಗಡ್ಡಮಿ ಕೊಂಜಿ 4 ಅದು 5 ವರ್ಷ ಮುಟ್ಟ ಆಂಡಿ ಪೆರಡೆಗೆ ಒಂದು ಕಿನ್ನಿ ಉಂಡತೆ ನಮಕ್ ಪುಟ್ನ ಇದು ಬೊಕ್ಕ ಪಿದಾಯಿ ಪೋತಿಜಿ ಪಂಡ ಮುಲ್ಪನಿಲ್ಲ ಪಂಡ ನೆಕ್ ಫೀಡ್ ಕೊರೊಂದುಲ್ಲ ಪಂಡ ನನ್ನ ಒಂಜಿ ಬರ್ಸ ಕಮ್ಮಿ ಬೊಕ್ಕ ನೆಕ್ಲೆ ಪಿದಾಯಿ ಬಿಡ್ಪ ಫುಡ್ ಐಕ್ ಫೀಡ್ ಬರ್ಪುಂಡು ಫೀಡ್ ಕೊರೊಂದುಲ್ಲ ನೆಕ್ಲೆ ಅಂದೆ ಅಂಚ ವೈದ್ಯ ನನ್ನ ಮರಿಗಳ ನೆಕ್ಲೆ ಬುಡ್ನಾಂಡ ಒರಿಯುಜ ಸೈಪ ಅಂದೆ ಎಂಗಳು ಪಂಡ ಒಂಜಿ ಪೆರಡ ಕಿನ್ನಿ ಉಡೆತ್ತಂದಾಂಡ ಒಂಜಿ 10-15 ದಿನ ಮಾತ್ರ ಪೆರಡ ದೊಡ್ಡು ಬಿಡುಪ ಬೊಕ್ಕ ಕಿನ್ನಿಲೇನು ಸಪ್ರೇಟ್ ಮಲ್ತದೆ ಪೆರಡೇನು ಬಿಡ್ದು ಬಿಡುಪ ಪೆರಡೆಜ್ಜಿ ನಡೆದು ಬೊಕ್ಕ ಇತ್ತ ಕೂಡ ಕೆತ್ತಿಗೆ ಸ್ಟಾರ್ಟ್ ಮಲ್ದಂಡೆ ಸೊ ನಮಕ್ ಕೋರಿ ಕೃಷಿತ ಬಗ್ಗೆ ಸಂಪೂರ್ಣ ಮಾಹಿತಿ ಕೊರಿಯರು ಸಾಧಾರಣ ಒಂಜಿ 50-60 ಕೋರಿ ಉಂಟು ಅಂದಿತ್ತ ಸಾತುಂಡು ಪೂರ ಕೋರಿ ಕಟ್ಟದ ಕೋರಿ ಅದಿಪ್ಪಡು ಫೈಟರ್ ಅಂಚಿನ ಕೆಲವು ಜಾತಿ ನಂಬೆರಡು ಉಂಡು ಬೇರೆಗೆ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಮೇರೆ ನಂಬರ್ ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ ಸೊ ಈ ವ್ಲಾಗ್ನಿ ಇಡೆಗೆನ್ ಮಲ್ಪೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ನಮಸ್ಕಾರ.